Guys, ಮತ್ತೆ ನಮಸ್ಕಾರ. Welcome back to Veerakattu YouTube channel. So ಇಲ್ಲಿ ಇಲ್ಲ ಒಂಜಿ ಚಾಕ್ಲೇಟ್ ಶಾಪ್ ಉಲ್ಲ, ಫುಲ್ ಚಾಕ್ಲೇಟ್ ಅಂತ ಬೈದ ಒಳ್ಳೆ ಗಮ್ಮತ್ತುಂಟು ಚಾಕ್ಲೇಟ್ ಸುದ್ದಿರೇರು ಉಲ್ಲೇರು ಆರು ದೆತ್ತೆ ತಿನ್ನೊಂದುಲ್ಲೇರು ಫುಲ್ ಅಂಡಿಗೆ ಮನಸ್ಸು ಕೊಡ್ತಿಗೆ ಫುಲ್ ಚಾಕ್ಲೇಟ್ ವಾ ನಮ್ಗೆ ಬೋಡು ಫುಲ್ ಉಂಟು. ಸೊ ನಿಕ್ಲೆಗಳ ತೋಯ್ಪಾವ ವಿಡಿಯೋ ಎಲ್ಲ ಸ್ಕಿಪ್ ಆನ್ಪೊಡ್ಚಿ ಫಸ್ಟ್ ಲಾಸ್ಟ್ ಮುತ್ತ ತೂಲೆ ಜಾಲಿ ಅಲ್ಪ್ಲೆ ನಿಕಲ ತಿನ್ಲೆ ಎಂಗ್ಲೊಟ್ಟಿಗೆ ಚಾಕ್ಲೇಟ್ ಅಂಗಡಿ ಬೈದ ನಮಗೆ ಚಾಕ್ಲೇಟ್ ಬೋರ್ಡು ಬಲೆ ವಾ ನಮ್ಮನೆ ಬೋರ್ಡು ನಮ್ಮನೆ ಕೈ ಪಾಡ್ದೆ ಕೈ ಪಾಡ್ದೆ ಸುದಿರೇರು ಬಂಜಿ ಫುಲ್ ಅಂಡಿಗೆ ತಿಂದು ಅದ ತಿಂದು ಫುಲ್ ಬಾಂಕ ಚಾಕ್ಲೇಟ್ ಬಾರಿ ಕಮ್ಮಿ ಒಳ್ಳೆ ದೆತ್ತಿರ ದೆತ್ತಿರ ಕೈ ಪಾಡು ನಮ್ಮನೆ ಬಾಡ್ನು ಟೇಸ್ಟ್ ತೂಪುನಲ್ಲ ಏತ್ಲ ಕೊಡ್ತೇವೆ ತಿಂದ್ರೆ ಗಮ್ಮತ್ತಿನಲ್ಲಿ ಅರ್ಧ ಬಂಜಿ ಫುಲ್ ಬರ್ತದೆ. ನಾವು ನಮ್ದು ಚಾಕ್ಲೇಟ್ ಇರ್ಬೋದು ಡೈರಿ ಮಿಲ್ಕ್ ಪೂರ ಆಫರ್ ಕಿಟ್ಕ್ಯಾಟ್ ಸ್ನಿಕ್ಕರ್ಸ್ ದುಬೈದ ಚಾಕ್ಲೇಟ್ ನಿಕ್ಲೆ ತೇಪಾಗ ಮುತ್ತುಂಡು ಶುರುವಂಡ ವಾ ವಾ ನಮ್ದು ಚಾಕ್ಲೇಟ್ ಒಳ್ಳೆ ಚಾಕ್ಲೇಟ್ ಉಂಡು ಬಲು ಒಳ್ಳೆ ಚಾಕ್ಲೇಟ್ ಮುಲು ವಾ ವಾ ನಮ್ನೆ ಬೋರ್ಡು. ಇಂಚಿ ಬರಡಂಡ ಮೂಲ ನಮ್ಮನ ಡ್ರೈ ಫ್ರೂಟ್ಸ್ ಉಂಡು ಖರ್ಜೂರ ಖರ್ಜೂರ ಫೇಮಸ್ ದುಬೈಡ್ ಮುಲ್ಲ ಉಂಟು ಚಾಕ್ಲೇಟ್ ಅಂತ ತೇಪಾಗಲಿಕ್ಕೆ ಗಮ್ಮತ್ತುಂಡು ಚಾಕ್ಲೇಟ್ ಗಮ್ಮತ್ತುಂಡು ಚಾಕ್ಲೇಟ್ ಒಳ್ಳೆ ಚಾಕ್ಲೇಟ್ ವಾ ನಮ್ಮ ಏತ್ ತಿಂಡ್ರೆಲ್ಲ ಕೊರ್ಪೇರು ಆತಿ ಒಂದು ಪೂರ ಚಾಕ್ಲೇಟ್ ಇಂದು ಒಂದು ಚಾಕ್ಲೇಟ್ ಒಂದು ಪೂರ ಗೊತ್ತುಂಡ ಡ್ರೈ ಫ್ರೂಟ್ಸ್ ಅವು ಒಂದು ಪೂರ ಒಂದು ಪೂರ ಬಾದಾಮ್ ಪಿಸ್ತಾ ಬಾದಾಮ್ ಕ್ಯಾಶು ಪೂರ ಉಂಟು ಪೂರ.